ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಒಂದು ಕಾಂಡೆ ಬಾಲೆ ಲಕ್ಕಿ ಬೊಕ್ಕ ಪಿದಾಯ್ಪೋದು ಒಂಚೂರು ಪೊರ್ತುಂತೊನ್ವೆ 2-3 ಮಿನಿಟ್ಸ್ ಮಾತ್ರ ಜಸ್ಟ್ ಒಂಜಿ ಫ್ರೆಶ್ ಏರ್ ತಿಕ್ಕಡು ಬಾಲೆಗ್ ಬೊಕ್ಕ ಒಂಚೂರು ಬೊಲ್ಪು ತೂವಡು ಅಂದ್ ಅಂಡ ದುಂಬು ಬೂರಿ ಕೂಡಲೇ ಇಡೇಟು ಬತ್ತು ಸೇರುವೆ ಆಯ್ಗ ದುಂಬು ಕಣ್ಣು ಬೂರ್ನಾಗ ಇರಿಟೇಷನ್ ಆಪುಂಡು ಅಂಚ ಇತ್ತೆ ಒಂಜಿ 2 days ದಿಂಚ ಮಾತ್ರ ಒಂಚೂರು ಕಣ್ಣು ಬಿಡ್ದು ಆ ಗಾಡಿಲಿ ಮಾತ ಪೋಪುಂಡತೆ ಆಯ್ತ ಶಬ್ದನ್ ಕೆವಿ ಕೊರೊಂದುಲ್ಲೆ ಬೊಕ್ಕ ಒಂಚೂರು ಕಣ್ಣು ಬಿಡ್ದು ಅಂಚಿ ಇಂಚಿ ತೂಪೆ ಖುಷಿ ಆಪುಂಡು ಎಂಕ್ ಓಕೆ ಬಾಲೆ ತೂವೊಂದುಂಡು ಅಂದು ಇತ್ತೆ ಒಂಚೂರು ಕಣ್ಣು ಬುಡ್ಪೆ ಇಜೆಂಡ ಇಡೇಟೆ ಬತ್ತು ನೂರು ಇಷ್ಟನೇ ಆಪುಜ ಈಗ ದೊಂಬು ಮಾತ ಬೂರ್ನಾಗ ಮಸ್ತ್ ದೊಂಬುಗ್ ಪೋಪುಜ ಅರ್ಲಿ ಮಾರ್ನಿಂಗ್ದ ಒಂಜಿ ದಾದ ಪನ್ಪೆರಿ ಆ ಎಳೆ ಬಿಸಿಲು ಉಂಡತೆ ಅವು ಜೋಕುಲೆಗ್ ಮಸ್ತ್ ಎಟ್ಟೆ ಲೇಟೆ ಆಪುಂಡು ಆಯೆ ಲಕ್ಕನಾಗ ಆ ಎಳೆ ಬಿಸಿಲು ಪೋದುಪ್ಪುಂಡು ಆಂಡಲ ಒಂಚೂರು ಆಂಡಲ ಬೊಲ್ಪು ತೂವಡಂದು ಜಾಲಡಿ ಅಥವಾ ಇಂಚ ಬಾಕಿಲ್ದ ಪಿದಾಯಿ ಬತ್ತು ದುಂತುವೆ ಅಟ್ಲೀಸ್ಟ್ ಫ್ರೆಶ್ ಆಯ್ನ ಗಾಳಿ ಅಂಡಲ ತಿಕ್ಕಡು ಒಂಚೂರು ತೂವಡ ಅಂಚಿ ಇಂಚಿ ಎಂದು 2 days ದಿಂಚ ಒಂಚೂರು ಕಣ್ಣು ಬಿಡ್ದು ಮಾತ ತೂನಾಗ ಮನಸ್ಸಿಗೆ ಮಸ್ತ್ ಖುಷಿ ಆಪುಂಡು ಓಕೆ ಬಾಲೆ ಒಂದೇನು ಮಾತ ಅಬ್ಸರ್ವ್ ಮಲ್ತೊಂದುಲ್ಲೆ ಅಟ್ಲೀಸ್ಟ್ ಕಣ್ಣು ಬಿಡ್ದು ತೂವೊಂದುಲ್ಲೆ ಆ ಬೊಲ್ಪು ಬೂರುಂಡಲ ಒಂಚೂರು ಕಣ್ಣದೆತ್ತು ತೂಪುನ ಟ್ರೈ ಮಲ್ತೊಂದುಲ್ಲೆ ತಾಂದು ಖುಷಿ ಆವೊಂದುಂಡು. Now time is 2:30. ನನ್ನ ಒಂತೆ ಪೊರ್ತು ತನೀಶ್ ಬರ್ಪೈತೆ ಮಧ್ಯಾಹ್ನ ಬಾಲೆಯನ್ನ ಎದುರುಲ್ಲೆ ಮೂಲ್ ಮ್ಯಾಟ್ ಪಾಡ್ದು ಆಯ್ನ ಜಿಮ್ ಮ್ಯಾಟ್ ದೀದು ಬರೀಟು ಯಾನ್ಲ ಕುಲ್ದೆ ಮೂಲೆ ತಿರ್ತುಡೆ ಮನಸ್ ಮಾತ ಆಂಡು ಕಾಂಡೆ ಬೇಗ ಬೇಗ ಕ್ವಿಕ್ ಅದು ಮಾತ ಬೇಲೆಲ್ಲ ಫಿನಿಶ್ ಮಲ್ತದ್ದು ಒಂಜಿ ಕಡೆ ಪೋರೆ ಇತ್ತು ಪೋದು ಬತ್ತೆ ಸಾಂಬಾರು ಅರ್ಜೆಂಟ್ ಮಲ್ತಿದ್ದೀನಿ ಎಂಚಾತುನ ದಾದ ನಾಂದೆನ್ಗೆ ಬಟ್ ಇತ್ತೆ ಉನ್ನಾಗ ಐ ಆಮ್ ಸೋ ಸ್ಯಾಟಿಸ್ಫೈಡ್ ಶೋಕ್ ಆತನು ಖುಷಿ ಆಂಡ್ ಮನಸ್ ಮಲ್ಪರೆಗೆ ಮನಸ್ಸಾದ ಹವೆ ನಾನು ಅಂತೆ ಪುರ್ ತನಿಷ್ ಕಾಪುಡು ಇನ್ನೀರ್ ದಿಂಚಿ ಕದ್ರಿ ಜಾತ್ರೆ ಶುರು ಗೊತ್ತುಜಿ ಎಂಕಿನಿ ಪೋರೆ ಆಪುಂಡ ಇಜ್ಜ ಗೊತ್ತುಜಿ ಪೋಂಡ ವೀಡಿಯೋ ಖಂಡಿತ ಈ ವಿಡಿಯೋ ಶೇರ್ ಆಪುಂಡು ಮೇ ಬಿ ಒಂಜಿ ಚೂರು ಪೊರ್ತು ಗಾಂಡಲ ಒಂಜಿ ಗಲ್ಗಿ ಗಾಂಡಲ ಪೋದು ಬರ್ಪೆ ದಾದ ಕತೆ ಗೊತ್ತುಜಿ ಬಾಲೆಲೆತ್ತ ಪೋಂದುಲೇನಾ ದಾದ ಕತೆ ಮಾತ ದಾಲ ಗೊತ್ತುಜಿ ಸದ್ಯಕ್ಕೆ ದಾಲ ಪ್ಲ್ಯಾನ್ಸ್ ಇಜ್ಜಿ ಲೆಟ್ ಸಿ ಬೊಕ್ಕ ಬಾಲೆದ ಮೂಡ್ತುದು ಬೊಕ್ಕ ಇಲ್ಲಡೆ ಬುಡ್ದು ಪೋಪುನ ಅಥವಾ ಬಾಲೆನ್ ಲೆತ್ತೊಂದು ಪೋಪುನ ದಾದ ಅನ್ ಗೊತ್ತುಜಿ ಬಾಲೆದ ಸುರೂತ ಜಾತ್ರೆ ಲಾಸ್ಟ್ ಇಯರ್ ಕದ್ರಿ ಜಾತ್ರೆ ತೂನಾಗ ಯಾನ್ ಈ ವರ್ಷ ಎಕ್ಸ್ಪೆಕ್ಟೇ ಮಲ್ತಿದ್ದುಜಿ ನೆಕ್ಸ್ಟ್ ಇಯರ್ದ ಜಾತ್ರೆ ಯಾನ್ ಬಾಲೆದೊಟ್ಟುಪ್ಪೆ ಬಾಲೆದೊಟ್ಟು ಪೊತ್ತುಪ್ಪೆ ದಾಲ ಎನ್ನು ದಿನೇ ಇಜ್ಜಿ ಲಾಸ್ಟ್ ಇಯರ್ ಜಾತ್ರೆ ತೂನಾಗಲ್ಲ ಲೈಫ್ ಇನ್ಶನ್ ಇಪ್ಪುಡಂದು ಎನ್ನು ಬಟ್ ತೂಲೆಗೆ ನಮ್ಮ ಈ ವರ್ಷದ 2026ದ ಕದ್ರಿ ಜಾತ್ರೆ ತೂವರೆ ನಮ್ಮ ಫ್ಯಾಮಿಲಿಗೆ ನಾನು ಒಂಜಿ ಪರ್ಸನ್ ಆ್ಯಡ್ ಆದ್ದೇರು ಅಂಚ ಲಾಸ್ಟ್ ಇಯರ್ ಎನ್ನು ದಿನೇ ಇಚ್ಚಾಂಡು ಇಂಚ ಜಾತ್ರೆಗೂ ನಮ್ಮೊಟ್ಟು ಒಂಜಿ ಜನ ಒಪ್ಪುವೇರು ಜಾತ್ರೆ ದಪ್ಪಗ ಅಂದು ಗೊತ್ತೇ ಇಚ್ಚಾಂಡು ಅಂಚ ಕತೆ ಸೊ ತೂವೋಡ್ದು ಆದ ಕತೆ ಬೈಯಾಡು ಪೋರೆ ಆಪುಂಡ ಇಜ ಯಾನ್ ಒಟ್ಟು ಪೋಪೆ ಒಂಚು 10-15 ಮಿನಿಟ್ಸ್ ಕಾಂಡಲ ಪೋಪೆ ಬಾಲೆನ್ ಲೆತ್ತ ಪೋಪುನ ಪ್ಲ್ಯಾನ್ಸ್ ದಾದ ಹಂಗೆ ಗೊತ್ತು ಜಿತ್ತೆ ಸದ್ಯಕ್ಕೆ ಲೆಟ್ಸಿ ದಾದ ಆಪುಂಡು.